ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಮಸ್ತ್ ಟೈಮ್ ಮಾಡು ವ್ಲಾಗ್ ಮಲ್ಪಂದೆ ಇನಿ ಇಂಕಲೆ ಊರ್ದ ಕೋಲ ಅಂಚಾದ ಇನಿ ಮಸ್ತ್ ಗಮ್ಮತ್ತುಂಡು ಅಂಚ ಅಟಿಲ್ ಪುರ ಒಂದುಂಡು ಬಲೆ ಸೇರ್ ದಾದಾಪುರ ಅಟಿಲ್ ಮಂತೊಂದುಲ್ಲೆರ್ ತುಕ್ಕ ಬಲೆ ಅಲ್ಲ ಬಸ್ಸಲ್ಲದ ಕಜ್ಜಿ ಪಾಂಡು ತುಲೆ ಗಾಯ್ಸ್ ಇನಿ ಮಧ್ಯಾಹ್ನ ಎಂಕಲ್ನ ಮಧ್ಯಾಹ್ನದ ಬಸಳೆದ ಕಜ್ಜಿ ಪಾಂಡು ರೆಡಿ ಆತಂಡು ಗಾಯ್ಸ್ ಎಂಗನಿಲ್ಲಾಡು ಏನಪ್ಪರ ಸ್ಪೆಷಲ್ ಮಲ್ದೇರ್ತು ಕಬಲೆ ತುಲೆ ತುಲೆ ಅಮ್ಮ ತಿರ್ಗ್ಲಿ ಕಾಂಡೇರ್ ದಾಲ ಮೇಲೆ ಮಲ್ದಿಜೇರ್ ಅರೆ ಬೇಲೆ ಎಜ್ಜಿಗೆ ದಾಲ ಕಡ್ಲೆ ರೆಡಿ ಆತಂಡು ಮೂಡೆ ಪುರ ರೆಡಿ ಆತಂಡು ಏತ್ ಮೂಡೆ ಉಂಡು ಆಂಟಿ ಇರತ್ತೈನ್ ಮೂಡೆ ಉಂಡು ಮೂಡೆ ಪುರ ಆತನು ಕಾಂಡೆನೆ ಆತನು ಎಂಕಾಲ ಮನೋಲಿ ಕಡ್ಲೆ ರೆಡಿ ಆವೊಂದುಂಡು ಗೈಸ್ ಮನೋಲಿ ಕಡ್ಲೆ ಅಂದೆ ಅಮ್ಮ ದಾಲೆ ಬೇಲೆಜ್ಜಿಗೆ ಅಂತ ಒಂದೊಂದೇರು ಗೈಸ್ ಮಮ್ಮಿ ತೂಲೆ ಇರೇನೆ ಪಾಡ್ವೆ ಮಾಮಿ ಬೈದೇರು ಒಳ್ಳೆರಲೆ ಅರ್ವೇಲೆ ಬಿಸಿಲು ಅರೆಪ ಒಂದುಂಡು ತಡೆಗೆತ್ತೆ ಸೀತಾ ಮನೋಲಿ ಬೇಯರೇಕ್ ಎಟ್ಟಿಗೆ ರೋಸ್ಟ್ ಅಂಚನೆ ಚಿಕನ್ ಮೂರೊಂದುಲ್ಲ ಚಿಕನ್ ಡ್ರೆಸ್ ಮಲ ಪೀಸ್ ಯಾ ಪನ್ಪೆ ಅಮ್ಮ ಈರ್ ಪೊಕ್ಕಡೆ ಮನ್ಪನ್ನ ಇಂಟ್ರೆಸ್ಟ್ ಮಲ್ಪೊಡ್ಚು ಚಿಕನ್ ಮೂರೊಂದುಲ್ಲ ಚಿಕನ್ ತೆತ್ತಿ ಗಾಯ್ಸ್ ಚಿಕನ್ ತೆತ್ತಿ ಫಸ್ಟ್ ಟೈಮ್ ತುಯಿನ್ ಚಿಕನ್ ತೆತ್ತಿ ಪುನಃ ಉಂಡು ತುಲೆ ಗೈಸ್ ಮಸ್ತ್ ಉಂಡಿಗೆ ಚಿಕನ್ ತೆತ್ತಿ ಅಲ್ಲೇ ಉಂಟು ಏತ್ ಯಾರು ಇನ್ನಿ ನಾನು ತೂತು ಜೊತೆ ಮುಟ್ಟ ಅಂದೆ ಅಲ್ಲ ಗೈಸ್ ತೆತ್ತಿ ತುಲೆ ಒಂಜಿ ಪುಟ ಉಂಡು ಅವು ಬೇತೇನೆ ಸಪ್ರೇಟ್ ಮಾಡ್ತದೆ ಈಗ ಚಿಕನ್ ತೆತ್ತಿ ಪುಡ ಉಂಡು ಒಂಜಿ ಪುಡ ಎಟ್ಟಿ ತುಲೆ ಗಾಯ್ಸ್ ಎಟ್ಟಿ ಕಾವ್ಯ ಮಲ್ಪಿಂದೆ ತೇಡೆನ್ನ ಮಾಮಿ ಮಲ್ಪು ಒರಿ ಒಂಜೆ ಎಂಚೆ ಮಲ್ತೊಂದುಲ್ಲೆ ತೇಡೆ ಮಲ್ತೊಂದುಲ್ಲೇರ್ ಮಾಮಿ ಕೋರಿ ಮಲ್ತೊಂದುಲ್ಲ ಅಕ್ಕ ಇಂತೆ ಮೋಲ್ ಎಟ್ಟಿ ಮಲ್ಪೋಲ್ ಸೆಕೆಂಡ್ ಅಕ್ಕ ಸೆಕೆಂಡ್ ಅಕ್ಕ ಎಟ್ಟಿ ಫಸ್ಟ್ ಟೈಮ್ ಎಟ್ಟಿ ಮಲ್ಪು ಗೈಸ್ ಅಂದಪ್ಪ ಆರು ಮಲ್ಪುಜಿ ಅಲೆಗ್ ತುಲೆ ಗೈಸ್ ಎಟ್ಟಿ ಮಲ್ಪರ ವಿಸತಿ ಬೋರ್ಡಿಗೆ ಕೈಟ್ ದೆತ್ತದ ಮಲ್ಪ ಎಟ್ಟಿ ಚೂಲಿ ತುಲೆಗೆ ಎತ್ತು ಚೂಲಿ ಮಸ್ತ್ ಎಟ್ಟಿ ಮಾತ್ರ ಒಂತೆ ಚೂಲಿ ಮಾತ್ರ ಮಸ್ತ್ ಮನೋಲಿ ಕಡ್ಲೈಕ್ ಮನೋಲಿ ಕಡ್ಲೆ ಕಜ್ಜಿ
ಗೊತ್ತಲ್ಲ ನಾವು ಎಲ್ಲೆಲ್ಲೇ ಕಟ್ ಮಾಡ್ತೀವಿ. ಮನೋಲಿ ಕಡ್ಲೆ ರೆಡಿ అంటే ಇನ್ನೊಂಜಿ ತೇಡದ ಕಜಿಪ್ಪ ಒಂದುಂಡು. ತೇಡದ ಕಜಿಪ್ಪುನು ಬಿಸಲೆಡ್ ಮಲ್ತೊಂದುಲ್ಲೆರ್ ಟೇಸ್ಟ್ ಅಪ್ಪುಂಗೆ ಅಂಚನೆ ದಿಕ್ಕೆಲೆಡ್ ಕೊದಿಪ ಒಂದುಲ್ಲೆರ್. ಎಂಗನ ತೇಡದ ಕಜಿಪ್ಲ ಫೈನಲಿ ಆಂಟ್ ಒಂದು ಕೋಡೆ ದೆಪ್ಪರೆ ಆತಜ್ಜಿ ನೈಟ್ ನೆನೆಪೆಜ್ಜಿ ಇನಿ ಐಕೆ ದೆತ್ತೊಂದುಲ್ಲೆ ಏನಪ್ಪರ ಸ್ಪೆಷಲ್ ಮಲ್ದ ಬಂದು ಚಿಕನ್ ಸುಕ್ಕ ಎಟ್ಟಿ ಗೀ ರೋಸ್ಟ್ ಆಯ್ಬಕ್ಕ ಮನೋಲಿ ಕಡ್ಲೆ ಕೋರಿ ರಸ